ಮಪ್ಲಿ ನಮ್ಮ ಗೈಸ್ಗೆ ಹಾಯ್ ಮನ್ಪ್ಲೆ. ಆಯ್ 24 ಅವರ್ ಸಾನಿನೊಟ್ಟಿಗೆ ಉಪ್ಪುನ ಒಂಜಿ ವಿಡಿಯೋನು ಮಲ್ತೊಂದುಲ್ಲೆ guys. Hi lovers family, guys, good morning ಮಾತಾಡಗ್ಲ. ಇಂಥ ಟಾಪಿಕ್ ನಿಕ್ಲೆ ಗೊತ್ತುಂಡು ಆಲ್ರೆಡಿ. ಇನಿ ಫುಲ್ ಡೇ ಸಾನಿ ಬಾಬನೊಟ್ಟಿಗೆ ಉಪ್ಪುನು. ಸಾನಿ ಬಾಬಾ ಮಾತ್ರ ನಿಗಲ ಕಣ್ಣಿಗೆ ಇನಿ ತೋಜುವೇರು. ಆರ್ನ ರೂಟೀನ್ ಎಂದೆ ಪನೊಲಿ. ಅಂಚನೆ ಮಸ್ತ್ ಜನಕ್ಕೆ ಏನಂತಾರೆ, ಆರ್ನ ಸ್ಲೀಪಿಂಗ್ ರೂಟೀನ್ ಪಾಡ್ಲೆ, ಆರ್ನ ಫುಡ್ ರೂಟೀನ್ ಪಾಡ್ಲೆ ಪೂರ ಪಂತ್ಕೆ ಅಂತಾರೆ. ಸೊ ಫೈನಲಿ ಇನಿತ್ತ ಬ್ಲಾಗ್ ಯಾನ್ 24 ಅವರ್ ಸಾನಿನೊಟ್ಟಿಗೆ ಉಪ್ಪುನ ಒಂಜಿ ವಿಡಿಯೋನು ಮಲ್ತೊಂದುಲ್ಲೆ ಗೈಸ್. ಇಂಥ ವಿಡಿಯೋ ನಂಜಿ ನಿಕುಲು ತೂಡುದುಂಬು ನಮ್ಮ ಚಾನಲ್ಗೆ ನಲ್ಲ ಸಬ್ಸ್ಕ್ರೈಬ್ ಆದಿತ್ತು ಜರಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಅಂಚನೆ ಲೈಕ್, ಶೇರ್, ಕಮೆಂಟ್ ಮನ್ಪ್ಲೆ ಗೈಸ್. ಇತೇನ್ ಬನ್ನೋದು ಇನ್ನಿತ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕಾತೆ ಗೈಸ್. ಎಂಗಲ ಬಾಬುಷಿ ಲಕ್ಕಿ ಇತ್ತೆ ಜಸ್ಟ್ ಲಕ್ಕಿ ನಾತ್ರ ದಾದಿ ಬೋಡು ಅಮ್ಮ ನಂಗಿ ಬೋಡೆ ಅಂಗಿ ಬೋಡೆ. ಗುಡ್ ಮಾರ್ನಿಂಗ್ ಬನ್ನಿ ಮಾತ್ರೆಗ್ಲ. ಗುಡ್ ಮಾರ್ನಿಂಗ್, ನಮಸ್ತೆ, ನಮಸ್ತೆ ಮಂತೋಜಲಿ, ನಮಸ್ತೆ. ಹಾ ಹೊಡ್ದು ಕೈ. ನಮಸ್ತೆ ಚಂಪಿ, ನಮಸ್ತೆ, ನಮಸ್ತೆ. ಪ್ಲೇಂಕೇಶ್ ಪಳ್ಳಿ ಮಾತಾಡಿಗ್ಲ. ಆ ಆ ಪ್ಲೇಂಕೇಶ್ ತಾಟಿ ಬಟ್ಲೆ, ತಾಟಿ ತಾಟಿ ತಾಟಿ. ಸಾನ್ವಿ, ಸಾನ್ವಿ ತಾಟಿ ಬಟ್ಲೆ. ಆ ತಾಟಿ ತಾಟಿ ತಾಟಿ. ಬೊಕ ಇಂಚಿನ ಕಲ್ತದಾರ ಇರು, ಬೊಕ ಕಲ್ತದಾರ ಬಲ್ಲೆ. ಸಾನ್ವಿ ಬೊಬ್ಬಿತ್ತೆ ಲಕ್ಕಿ ನಾತ್ರತೆ. ಅರೆಗಿಂಚನೆ ಕಾಂಡೆ ತಾತೆಪ್ಪ, ಅರೆ ನಿಂಚನೆ ಕಾಂಡೆ ಲಕ್ಕಿ ಪೆಟ್ಟಿಗೆ ಕ್ವಶನ್ಸ್ ಪೂರ ಕೇನು ಯಾನ್. ಅವು ಉಂಡು, ಉಂದು ಉಂಡು, ಅಂಚ ಮನ್ಪ್ಲೆ, ಇಂಚ ಮನ್ಪ್ಲೆ ಅಂತ ಬಂದೆ. ಪಂಡ ಅಕಲೆಗೊಂತೆ ನೆನಪುಟ್ಟ ಒಂದು ಪೊಡಿ ಜನ ಮಾತತ್ ಪೋಪೇರು. ಐಕೋಸ್ಕರ ದಾಪಂಡ ಇತ್ತೆ ಜೋಕುಲು ಕಲ್ಪುನ್ ಬೇಗ, ಕಿഞ്ഞಪ್ಪನಾಗ ಬೇಗ ಅಕುಲು ಕ್ಯಾಚ್ ಮಂತೊನ್ವೇರು ಮಾತೇನ್ಲ. ಸೊ ಐಕೋಸ್ಕರ ಅಂಚ ಇತ್ತೆ ಸಾನ್ವಿಗ್ ಫಸ್ಟ್ ಗಿತ್ತೆ ಅಲ್ಲಕ್ಕಿ ಪೆಟ್ಟಿಗೆ ಹಿಂಗೆಲ್ಲ ಫಸ್ಟ್ ಬೇಲೆ ದಾದ ಪಂಡ ಆಬ್ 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 ದೂರ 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 ದೂರ. ಇತ್ತೆ ಕಾಂಡ ಲಕ್ಕಿ ಪೆಟ್ಟಿಗೆ ಅಲ್ಲ ಒಂಜಿ ಡೈಪರ್ ದೆಪ್ಪೆ. ಡೈಪರ್ ನಿತ್ಯಾನೆ ಇಲ್ಲಡುಪ್ಪುನಾಗ ನಾರ್ಮಲ್ ಅದು ವೈಪ್ಸ್ ಯೂಸ್ ಮನ್ಪರೆ ಪೋಪುಜಿ. ದಾಯೆ ಪಿದಯಿ ಪೋನಾಗ ವೈಪ್ಸ್ ಬೋರ್ಡ್ ಆಪುಂಡು. ಜೋಕುಲು ನಾರ್ಮಲ್ ಆದ್ ಫುಡ್ ಒಂದು ತಿನ್ಪೇರ್ತಲೆ, ಈ ರೈಸ್ ಪೂರ ತಿನ್ಪೇರು. ಐಕೋಸ್ಕರ ಜರ್ಮ್ಸ್ ಪೂರ ಆಪುಂಡು. ಐಕೋಸ್ಕರ ಏನು ವಾಶ್ ಮನ್ಪುನಿತ್ತೆ ನೀರುಡು ಒಂಜಿ ಡೈಪರ್ ಇರ್ತದೆ. ಇತ್ತೆ ಡೈಪರ್ ಇರ್ತದೆ, ಒಂಜಿ ವಾಶ್ ಮಂತೊನಡು. ವಾಶ್ ಮಂತದು ದಾದ ನೆಕ್ಸ್ಟ್ ಯಾನ್ ಸಾನ್ವಿ ಕೊರ್ಪೆನ್ ನಿಕ್ಲೆಗಿತ್ತೆ ತೋಜಾವೆ. ಸುರು ಪೋಯತ್ತೆ ಸಾನ್ವಿ, ಪೋಯತ್ತೆ. ಚಿಕನ್ ಕೊಳ್ಳಿ ಅಮ್ಮಗ ಪೋಯ್ ಬನ್ನಿ. ಜೈ ಬನ್ನಿ, ಜೈ. ದಾದಿ ದಾದಿ ಉಂಡು ಕೈತೆ. ಡಿಶ್ ಆ ಡಿಶ್ ಆ ಡಿಶ್ ಆ ಬೊಚ್ಚತೆ ಬೊಚ್ಚತೆ ಪೊಯ್ಯತೆ ಪೊಯ್. ಡೈಪರ್ ಬಂದಿದೆ, ವಾಶ್ ಪೂರ ಮಂತಾಂಡಿ ತನ್ನೊಂಜಿ ಫೇಸ್ ಒಂಜಿ ವಾಶ್ ಮಾಡ್ಕೊಡತೆ. ಸೊ ಲಕಿನ ಹತ್ರತೆ ಅದಕ್ಕೋಸ್ಕರ ಅಂತೆ ಫೇಸನ್ನು ವಾಶ್ ಮಂತೊಂದುಲ್ಲೆ ಯಾನ್. ಸಾನ್ವಿಗೆ ಲಕ್ಕಿ ಕೂಡಲೇ ಅಲ್ಲ ಫೇಸ್ ಪೂರ ವಾಶ್ ಆಯ್ಬೊಕ್ಕ ಲೋಟೆಡ್ ಯಾನ್ ಪರ್ಪವನು. ನಾರ್ಮಲ್ ಅದು ಜೋಕುಲೆಗ್ ನಿಪ್ಪಲ್ಡ್ ಕೊರ್ರೆ ಬಲ್ಲಿ ಪನ್ಪೆರ್, ಬಟ್ ಆಪ್ಷನ್ ಇಪ್ಪುಜಿ ಗೈಸ್. ಪ್ಲಾಸ್ಟಿಕ್ ದ ಬಾಟಲ್ ಕೊರ್ಡು ಆಪುಂಡು, ಬಟ್ ಯಾನ್ ಏತ್ ಆಪುಂಡು ಇಂಚನೆ ಲೋಟೆಡ್ ವಾಟಿಡ್ ಪೂರ ಕೊರ್ಪುಂಡು. ನೀರು ಬೆಚ್ಚ ಬೆಚ್ಚ ನೀರಿನ ಒಂಜಿ ತಲೆ ಪರ್ಪಾವೊಡು. ಯಾನ್ ಪರ್ಪೆರ್ ಒಂಜಿ ರಡ್ಡ್ ಮೂಜಿ ಪೋಪುಂಡು, ರಡ್ಡ್ ಮೂಜಿ ಸ್ಪೂನ್ ಪೋಪುಂಡು, ಬೊಕ್ಕ ಇಜ್ಜಿ ಅಂಚ. ಅತೆ ಸಾನ್ವಿ, ಪಪ್ಪರಿ ನೀರು ಬೆಚ್ಚ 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 ನೀರು ಪರ್ಕತೆ ಪೋಯತೆ. ಪರ್ಕ ಪರ್ಕ. ಬಾಲ್ಯದ ನೀರು ಪೂರ ಪರ್ದಾಂಡತೆ. ನನಗೆ ಅಂತೆ ಪೊರ್ತು ಗೊಬ್ಬು ಇರಾರು. ಅರ್ನ ಅಜ್ಜಿಯರ್ ನಟ್ಟು, ಅರ್ನ ದೊಡ್ಡ ನಟ್ಟು ಪೂರ ಗೊಬ್ಬರ ಉಂಡರೆಗ್. ಅಂಚ ನವಂತೆ ಒಂಜಿ ಅರ್ಧ ಗಂಟೆ ಗೊಬ್ಬು ಇರು. ಅರ್ಧ ಗಂಟೆ ಗೊಬ್ಬದ ಒಂಚೂರು ಕರ ಉಂಡತೆ. ಅಲ್ತ ಬೊಕ್ಕ ಯಾನ್ ಅವೇ ಬೇಳೆಕಾಳ್ದ ಬಡವನ್ ಕೊರ್ಪೆ. ಬೊಕ್ಕ ಬೊಕ್ಕಲಂತ ಪೊರ್ತು ಗೊಬ್ಬೇರು ತೂಪರ್ ನಿಕುಲು ಇಂಥ ವ್ಲಾಗ್ ತೂಪರ್ ಅರ್ನ ರುಟೀನನ್ನು. ಸೊ ಯಾನ್ ಪನೊಡೊಂದು ನಿಕಲೆಗೆ ಗೊತ್ತ ಪೋಪುಂಡು. ಅತೆ ಸಾನ್ವಿ, ಅತೆ ಆ ಅಮ್ಮ ನಾಡ್ಲೆ. ಕೂಗು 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 ಕೂಗು. ಆ ಆ ಸಾನ್ವಿ ಅಮ್ಮ ಬತ್ತೀರು ರೆಡಿ ಬತ್ತೆ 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 ಬತ್ತಲೆ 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 ಬಾಬನ್ ಬತ್ತಲೆ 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 ಬಾಬನ್ ಬತ್ತಲೆ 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 ಬಾಬನ್ ಬತ್ತಲೆ ಬತ್ತಲೆ. ಮೇಡಮ್ ದಾದ ಅನ್ಪುನ್ ಮೇಡಮ್ ಇರು. ಸಾನ್ವಿ ಮೇಡಮ್ ದಾದ ಅನ್ಪುನು ಮೇಡಮ್, ದಾದ ಅನ್ಪುನು. ಹಾಂ ದಾದ ಅನ್ಪುನು ಇರು. ಓ ಅಮ್ಮನ ಟ್ರೈಪೋಡ್ ದತ್ತೆ ಬಾಬಾವು. ಹಾಂ ಟ್ರೈಪೋಡ್ ದತ್ತೆವು. ಅದೇ ಅದೇ ಸಾನ್ವಿ ಶಾನು. ಬಾಯ್ ಬಾಬು, ಬಾಯ್ ಬಾಬು. ಇದು ಸಾನ್ವಿ ಗಂಜಿ ಸಿರ್ಲಾಕ್ ಕೊರೊಡತೆ. ಆಲ್ರೆಡಿ ಯಾನ್ ಹೋಮ್ ಮೇಡ್ ಸಿರ್ಲಾಕ್ ಎಂಚ ಮಲ್ಪುನಂದು ವೀಡಿಯೋಸ್ ಪಾಡ್ದೆ ತೂದಿತ್ತಿ ಜರಡ ಪ್ಲೀಸ್ ಒಂಜಿ ಲಿಂಕ್ ಅನ್ನು ಚೆಕ್ ಮಲ್ಪಲೆ ಮಿತ್ತಡ್ ಬರೊಂದುಪ್ಪು ತೂಲೆ. ಬೊಕ್ಕ ಮಸ್ತ್ ಜನಕ್ಕೆ ಏನಂತಾರೆ ಇರ್ ಪೇರ್ ಆ್ಯಡ್ ಮನ್ಪುವರ ದಾದ ಪೂರ ಆ್ಯಡ್ ಮನ್ಪುವರ ಐಕನ್ ಪಂದೆ. ಯಾನ್ ದಾಲ ಇಜ್ಜಿ ಗೈಸ್, ಒಂಜಿ ಲೋಟ ನೀರು ಅಲ್ಪ ಬೊಕ್ಕ ಒಂಜಿ ಚಮಚ ದಾತ್ ಒಂದು ಸಿರ್ಲಾಕ್ ಪೊಡಿ ಉಂಡು ತುಲೆ ಒಂದು ಬೊಕ್ಕ ಕಲ್ಸೆಕ್ಕರೆ ಅಲ್ತ ಬೊಕ್ಕ ಒಂಚೂರು ಒಂದು ಚಿಟಿಕೆ ಉಪ್ಪು ಆತೇನ್ ಮಾತ್ರ ಪಾಡ್ದು ಲಾಯಕ್ ಮಂತದ ಕೊದ್ದೆ ಅವನು ಕೊದ್ದೆ ಅದಂತೆ ದಪ್ಪ ತುಂಬ ನೀರು ನೀರು ಟೈಪ್ ಕೊರುವಂತೆ. ಬಟ್ ಇತ್ತೆ ಒಂತೆ ದಪ್ಪ ದಪ್ಪನೆ ಕೊರ್ರೆ ಸ್ಟಾರ್ಟ್ ಮಂತದೆ, ಒಂಚೂರು ದಪ್ಪಲ್ಲ ತಿಂದು ಗೊತ್ತಾವಡತೆ. ಐಕೋಸ್ಕರ 5 ಮಂತದ ಬೊಕ್ಕ ಯಾನ್ ಸ್ಟಾರ್ಟ್ ಮಲ್ತೀನಿ ಹಲೆ ಕೊರ್ರೆ ಒಂತೆಂತೆ ಸಾಲಿಡ್ಸ್ ಇಂಟ್ರೊಡ್ಯೂಸ್ ಮನ್ಪರೆ ಸ್ಟಾರ್ಟ್ ಮಂತೀನಿ. ಅಂಜ ಇತ್ತ ನಾರ್ಮಲ್ ಅದು ತಿನ್ಪೇರು. ಬಟ್ ಇತ್ತ ಒಂತೆಂತ ಇತ್ತ ಒಂತಂತ ಬೋರ್ ಆತನ ಮಾತ್ರ ರೇಗವೇನು ತಿಂದು ಡೈಲಿ ಮಾರ್ನಿಂಗ್ ತಿಂದು ತಿಂದು ಬೋರ್ ಆತ್ ಪೋತುಂಡು. ಬಟ್ ಆಂಡಲ ಇತ್ತಲ್ಲ ಒಂದದು ಮನ್ಪುಂಡು ಕೊರಡೆ ಆಪುಂಡು. ಅಂಚ ತೂಲೆ ಆಯ್ತಾ ವೀಡಿಯೋಸ್ ಬೋಡಿ ತಂದ ಮಿತ್ತದ ಲಿಂಕ್ ಬರೋಂದುಪ್ಪು ತೂಲೆ ಚೆಕ್ ಮನ್ಪ್ಲೆ. ಸೊ ಇತ್ತೆ ಒಂದೇನು ಜೀರಪ್ರಪ ಕೊರಡು ಸಾನ್ವಿಂಗ್. ಎಂಗಲ ಸಾನ್ ಬೊಬ್ಬನ ಈ ಹೋಮ್ ಮೇಡ್ ಸಿರ್ಲಾಕ್ ಪೂರ ತಿಂದ ಅಂಟು ಯಾರು ನಿಕುಲು. ನಾನೆತ್ತೆ ಎಣ್ಣೆ ಪೂಜೊಡತೆ ಇತ್ತಲ್ಲ ಎಣ್ಣೆ ಪೂಜೆ ಅನಾಗ ಒಂಜಿ ಇಂದು ಉಪ್ಪುಣೆ ಎಂಗಲ್ನ ಸೀನ್ ಉಪ್ಪುಣೆ ಇಂಚಿನ ಹಾಂ ಎಂಗಲೆ ಗೊತ್ತಾದ ಆಪುಂಡು ಎಣ್ಣೆ ಪೂಜೆ ಉಂಡು ಅಂತ ಪಂದು. ಸರಿ ಅಪ್ಪ ಒಂಜಿ ಎಣ್ಣೆ ಪೂಜೆ ಕತೆ ಸಾನ್ವಿ ತುಲೆ ಗಾಯ್ಸ್. ಎಂಕಲ್ ಇತ್ತೆ ಇಂಚನೆ ಬಲಿಪೋಡು ಎಣ್ಣೆ ಪೂಜಾರೆ. ನಿಕುಲು ಎನ್ನು ದುಪ್ಪರು ಸಾನ್ವಿಗ್ ದಾನಪ್ಪ ಈ ಬಂಪ್ಟಮ್ದ ಪಾಡ್ದಿರು ಡೈಪರ್ ಅಂದ್ ಇತ್ತೆ ಮರಿಯಲ್ಲತೆ ಗೈಸ್. ಒಂಜಿ ಡೈಪರ್ ಲಾಲ್ನ ಕಾಟನ್ದ ಡೈಪರ್ ನುಂಗುದುಜಿ ಅಂಚ ಅದು ಉಂದೇನೆ ಯೂಸ್ ಮನ್ಪೊಡು ಆಪುಂಡು. ಐಕೋಸ್ಕರ ಹಾಡ್ದೀನಿ. ಹೌದಾ ಅದೇ ಅನ್ಪುನ್ ಬಲ್ಲೆ. ಹೌದಾ ಅದೇ ಹೌದಾ ಅದೇ ದಾದೆ ದಾದೆ ಇರಗ ಮಸಾಜ್ ಮನ್ಪೊಡು ಕೂಡ ಇರ್ನ ಬೇತೇನೆ ಅತಿ. ಛೀ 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 ಇಜ್ಜಪ್ಪ ಇಜ್ಜಿ. ಎಂಕಲ್ ನಾ ಸಣ್ಣ ಬಾಬಾಗ ರಡ್ಡ್ ಕೆಲಸ ಆಪುಜಿ, ಒಂಜಿ ಎಣ್ಣೆ ಪೂಜಿನ ಆಪುಜಿ, ಒಂಜಿ ಮೀಪಿನ ಆಪುಜಿ. ದಾದಿ ದಾದಿತ್ತೆ ದಾದಿತ್ತೆ ಮೇಕಪ್ಪ ಮೇಕ ಚೂರ್ ಚೂರ್ ಮೇಕಪ್ಪ ಚೂರ್ ಮೇಕ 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 ಆಣೆಗಲ್ಲ ಮೀದೊಂಜಿ ಆಂಡಿ ಎಂಚಲ ತೂಲೆ ಗೈಸ್. ಒಂಜಿ ಎಂಚಿನ ಊತೆ ಜಕ್ಕೆಲ್ಡ್ ಪೂರ ಕುಲ್ಲುನ ಸೀನ ಇಜ್ಜಿ ಎಂಕಲ್ನ ಒಡೆಗಂಡ್ ಒಟ್ರಾಸಿ ಪೋಡು ಎಂಕಲೆ ಗಂಚ ಜಿಗ್ ಜಿಗ್ ದ್ಯಾಮ್ ಉಪ್ಪುನ್ ಸಾನ್ಮಿ ಜಿಗ್ ಜಿಗ್ ದ್ಯಾಮ್ ಉಪ್ಪುನ್. ಏತ್ ಬುಪ್ಪುವರ್ ಇರು ಏತ್ ಬುಪ್ಪುವರ್ ಬಾಲೆ ಏತ್ ಬುಪ್ಪುವರ್. ನಮ್ಮ ಒಂಜಿ ಸಬ್ಸ್ಕ್ರೈಬರ್ ಕೇಂದಿತ್ತಾರೆ ಬಾಲೆದ ಇಯರ್ ಎಂಚ ಕ್ಲೀನ್ ಮನ್ಪುನೊಂದು ಕೇಂದಿತ್ತಾರೆ. ಇಯರ್ ಎಂಚ ಕ್ಲೀನ್ ಮನ್ಪಂಡ ನಮ್ಮ ನಾರ್ಮಲ್ ಕಾಟನ್ ಕುಂಟು ಪುಣತೆ ಓಡಿ ಪೋಯಿನ್ ಬಾಲೆ ಇರು ಇರು ಓಡಿ ಪೋಯಿನಿ ಬಲಿ ಅಮ್ಮನ ಕೈತಲ್ ಬಲಿ ಸಾನ್ವಿ ಅಮ್ಮನ ಕೈತಲ್ ಬಲಿ ಆ ಬೊಚ್ಚಪ್ಪ ಬಾಯಿ ಮತ್ತ ಆ ಬೊಚ್ಚಿ ಇಂಚ ಕುಚಿಲೆ. ನಾರ್ಮಲ್ ಆದ ನಮ್ಮ ಮೀನಾಗ ಒಂಚೂರು ಪಸೆ ಪಸೆ ನೀರಡು ದೆಕ್ಕದುಪ್ಪು ಅತ್ತೆ ಗೈಸ್ ಬಾಲದ ಒಂಜಿ ಕೆಬಿನ್ ಪಿದಾಯಿ ಬತ್ತಿ ಬೊಕ್ಕ ನಮ್ಮ ದಾದ ಅನ್ಪೊಡು ಪಂಡ ಈ ಒಂಜಿ ಕಾಟನ್ ಕುಂಟುಡು ಇಂಚ ಸಪುರ ನಿನೆ ಮಂತದ ಹುಲ ಇಂಚ ಒಂಚೂರು ಜಾಸ್ತಿ ಪ್ರೆಸ್ ಮನ್ಪರ ಬಲ್ಲಿ ಗೈಸ್. ಪಿದಾಯ್ಡ್ ದೆಪ್ಪೊಡು ನಮ್ಮ ಬಾಲದ ಕೋಲು ಪುಂಟುಲೆ ಕೆಬಿತ ಪಿದಾಯ್ಡ್ ಒರೆಸೋಡು. ಅಂಚೆನೆ ಒಂಜಿ ಕುಂಟು ಒಂಜಿ ಬಿರೆಲೆ ನಿಂಚ ಪಾಡ್ದು ಕೆಬಿತ ಸೈಡ್ ಉಂಡತೆ ತುಲೆ ಈ ಸೈಡ್ ಲೆನ್ ಪೂರ ಇಂಚನೆ ಒರೆಸೊನೋಡು. ಬೊಕ್ಕ ನಿಕುಲು ಬರ್ಡ್ಸ್ ಪೂರ ಯೂಸ್ ಮಂತಾರಡ ದಾದಾಪುಂಡು ಪಂಡ ಎನ್ನುವ ಬಾಲ್ಯದ ಕೆಬಿಟಿತ್ತಿನ ಕಜವು ಪೂರ ಪಿದೈ ಬರ್ಪುಂಡು ಎನ್ನುವ. ಬಟ್ ನಿಕುಲು ಒಂಜಿ ಕಾನ್ಸೆಪ್ಟ್ ನೆನ್ಲೆ ಗೈಸ್, ಮೂಲ ನಮ್ಮ ಕೈತುಲು ಒಂಜಿ ಕಜ ಉಂಡು ನಮ್ಮ ಆವೆನ್ ನೂಕುದು ದೆತ್ತಿನಾತ್ ಅರ್ಧ ಉಲಾಯಿ ಪೋದಿಪ್ಪುಂಡು ಅರ್ಧ ಮಾತ್ರ ಪಿದೈ ಬತ್ತಿಪ್ಪುಂಡು. ಅವು ಅವಲು ಸ್ಟಕ್ ಆದಿಪ್ಪುನೆರ್ದಾವರ ನಮ್ಮ ನೂಕಿನೆಟ್ಟು ಅವು ಇತ್ತಿನ ಕಜವು ಪೂರ ಉಲಾಯಿ ಪೋಪುಂಡು. ಸೊ ಅಂಚ ಮನ್ಪರ ಬಲ್ಲಿ ಏಪಲ ನಮ್ಮಲ ಆತೆ ಬರ್ಡ್ಸ್ ಪೂರ ಪಾಡ್ರ ಬಲ್ಲಿ ಫ್ರೀ ಇತ್ತರಡ ಡಾಕ್ಟರ್ ನಡೆಪೋದು ಕೆಬಿನ್ ಒಂಜಿ ಕ್ಲೀನ್ ಮಂತೊಂಬ ಬರೋಡು ನಮ್ಮ ಅವೇ ಬುಡ್ದು ಪಿನ್ ಪಾಡ್ನಾವಡ್ ಅಂಚನೆ ಕ್ಲಿಪ್ ಪಾಡ್ನಾವಡ್ ಅಂಚನೆ ಬರ್ಡ್ಸ್ ಪಾಡ್ನಾವ್ ಪೂರ ಮನ್ಪರ ಬಲ್ಲಿ. ಈವನ್ ಜೋಕ್ಲೆಗ್ಲ ಮಲ್ಪರೆ ಬಲ್ಲಿ. ನಮ್ಮ ಏತ್ ಉಲಾಯಿ ಪ್ರೆಸ್ ಮನ್ಪೋದುಲೆ ಆತ್ ಕಜ ಉಲಾಯೇ ಪೋಪಿನ ತಂದೆ ಪಿದೈ ಬರ್ಪುಜಿ. ಅದಕ್ಕೋಸ್ಕರ ಸೈಡ್ ನಮಕ್ ತೋಜುಂಡು ತೊಲೆ ಅವೇನ್ ಮಾತ್ರ ನಮ್ಮ ಕ್ಲೀನ್ ಮನ್ಪೊಡು. ಅವೇನ್ ಬುಡ್ದು ನಮ್ಮ ಹುಲಾಯಿ ಪೂರ ಪಾಡ್ರೆ ಬಲ್ಲಿ ಒಂಜಿ ಬಿರೆಲೆ ಕೊಂಟು ಪಾಡ್ದು ನಿಕುಲು ಅಂಚನೆ ಸೈಡ್ ದ ಕೆಬಿ ಪೂರ ಪುಂತಲೆ ನೆಟ ಪೂರ ಶೋಕ್ ಮಂತದ ಒಚ್ಚೊ ನೋಡು ಆತೆ ಈತೆ ಉಪ್ಪುನು ಕೆಬಿ ಒಂಜಿ ಕ್ಲೀನ್ ಮನ್ಪುನ ಬೊಕ್ಕ ಬೇತೆ ದಾಲ ಪಾಡ್ನು ಬೊಡ್ಚಿ ಇತ್ತೆ. ಓಕೆ ನಮಲ ಪಾಡ್ರೆ ಬಲ್ಲಿ ಆತೆ. ಇತ್ತೆ ಸಾನ್ವಿಂದ ಅನ್ಪೊಡು ಜೆಪ್ಪುಡಾವಡು ಗೈಸ್. ಜೆಪ್ಪುಡಾವಡ ಮಲ್ಲ ಟಾಸ್ಕ್ ಎಂಕ್ ಜೆಪ್ಪುನೆ ಇಜ್ಜಿ. ಇತ್ತೆ ಒಂಜಿ ಗಂಟೆ ಆಲ್ರೆಡಿ ಪತ್ತರ ಆ್ಯಂಡ್ ಇತ್ತೆ ಜೆಪ್ಪುನ ಒಂಜಿ ಪತ್ತೊಂಜರೆ ಆಪುಂಡು. ಅತಿ ಸಾನ್ವಿ ಅತಿ ಅತಿ ಸಾನ್ವಿ ಒಂದು ಇದು ಬೊಕ್ಕ ಜೆಪ್ಪುಡಾವನು. ಇತ್ತೆ ಸಾನ್ವಿಗಂತ ಫೀಡ್ ಪೂರ ಮಲ್ತಾಂಡ್ ಅಂಚ ಅದು ಒಂತೆ ಗೊಬ್ಬರ ಬುಟ್ಟೆ ಫೀಡ್ ಮಂತದ ಅಡಿಗೆ ಜೆಪ್ಪುನ ಬೊಡ್ಚಿನ್ ಪಂದ್ ಬಲಿ ಬಲಿ ಬಲೆ ಬಾಲೆ ಇಂಚಿ ಬಲೆ ಕೆ ಬಲೆ ಇಂಚಿ ಬಲೆ ಚೋಚಿಗಾನೆ ನಾನು ನಮ್ಮ ಚೋಚಿಗಾನೆ ರಪ್ಪಿತ್ತ ಬಾಳೆ ಚಪಡಾವೆ ಗೊತ್ತಿಜ್ಜಿ ಏತ್ ಬೊಡ್ತಾ ಅವನೊಂದು ಬಂದು ಅದೇ ಸಾನ್ವಿ. ಆ ಗೊಬ್ಬಲೆ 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 ಬೊಡ್ ಚೀರತ್ತು ಈರತ್ತು ಜಪ್ಪು ನೀರತ್ತು ಈರತ್ತು. ಹೂನು ಬೊಚ್ಚ. ಆ ಬೊಚ್ಚು ಬೊಚ್ಚು ಬೊಚ್ಚಮ್ಮ ಬೊಚ್ಚಿ. ಹಾಯ್ ಮಪ್ಲಿ, ನಮ್ಮ ಗೈಸ್ಗೆ ಹಾಯ್ ಮನ್ಪ್ಲೆ. ಹಾಯ್, ನಮಸ್ಕಾರ ನಮಸ್ಕಾರ ಮನ್ಪ್ಲೆ. ಸಾನ್ವಿಂದೆ ನಮಸ್ಕಾರ ಮನ್ಪ್ಲೆ. ಓ ದೇವರೇ, ಆದ ಬೋರ್ಡ್ ಬಲ್ಲೆ ಆಂದತಿ ಬುಪ್ಪೇರೆ. ಕಂಟಿ ಉಂಡು ಬಾಬದ ಕಂಟಿ ಕಂಟಿ ಉಂಡು ಕಂಟಿ. ಚೋಚಿಗಾನೆ ಬಲ್ಲೆ ನಾನು ಇಚ್ಚಪ್ಪ. ಸಾನಿನ ಲಕ್ಕದ ಪೂರ ಆಂಡ್ ಒಂಜಿ ನಿದ್ರೆ ಆಂಡ್ ಇತ್ತೆ ಒಂಜಿ ಒಣಸ್ ಕೊರೊಡತೆ. ಇನಿ ಸಾನ್ವಿಗ್ ಸ್ಪೆಷಲ್ ದಾದ ಪಂಡ ಬೋಲೆ ಅಂಚೆನೆ ಬೀಟ್ರೋಟು. ಒಂದು ರಡ್ಡೆ ನಿನಿ ಕೊರೊಂದಿಲ್ಲ. ಬೋಲೆಡ್ ಮಸ್ತ್ ವಿಟಮಿನ್ ಉಂಡತೆ. ಸೊ ಐಕೋಸ್ಕರ ಒಂಜಿ ರಡ್ಡ್ ಬೋಲೆ ಆತೆ ಮಧ್ಯಾಹ್ನ ಮಾತ್ರ, ನೈಟ್ ಕೊರ್ರೆ ಪೋಪುಜಿ. ಮಧ್ಯಾಹ್ನ ಒಂಚೂರು ಬೋಲೆನ್ ಕೊರ್ಪೆ. ಚೋಕೊಂಡೆ ತುಲಿ ಬಾಲೆ, ಬೋಳೆ ಶೋಕೊಂಡೆ ತುಲಿ, ಶೋಕೊಂಡೆ ಶೋಕೊಂಡೆ ಶೋಕೊಂಡತೆ ಶೋಕೊಂಡತೆ ಬಾಬುಜಿ. ಹಾ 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 ಶೋಕೊಂಡತೆ ಒಮ್ಮೊಮ್ಮೆ ತಿನ್ನೆ. ಓಲೆ ಮಾತ ಕೊರಲಿ, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಂಜಿ ಒಂಜಿ ಪೊರ್ತು ಕೊರಲಿ, ದಾಲ ಆಪುಜಿ. ರಾತ್ರೆ ಬೊಡ್ಚಿ, ದಾಯೆ ಪಂಡ ಗ್ಯಾಸ್ಟ್ರಿಕ್ ಪೂರ ಶುರುವಾಂಡ ಜೋಕ್ಲೆಗ್ ಪ್ರಾಬ್ಲಮ್ ಆಪುಂಡು. ಲೈಕ್ ಮಧ್ಯಾಹ್ನದ ಒಂಜಿ ಪೊರ್ತುಗು ಬೋಲೆನ್ ನಿಕುಲು ಕೊರೊಲಿ, ವೆಜಿಟೇಬಲ್ ಉಲ ಕೊರೊಲಿ, ಎಕ್ಸೆಪ್ಟ್ ಕ್ಯಾರೆಟ್ ಬೊಕ್ಕ ಬದನೆ ರಡ್ಡೆನ್ ಬುಡ್ದು ಇತ್ತೆ ಸೀಸನ್ಡ್. ಎಂಕಲ್ನ ಸಾನು ಬಾಬನ ಒಂಜಿ ಒಣಸ್ ಪೂರ ದಾಂಡ್. ಅವೆ ನಿಕುಲು ತೂಯರ್, ಬೀಟ್ರೋಟ್ ಬೊಕ್ಕ ಬೋಲೆನ್ ಕೊರಿಯ. ನನತ್ತೆ ಒಂತೆ ಒಂತೆ ಪೊರ್ತು ಸಾನ್ವಿ ಗೊಬ್ಬು ಏರು ಆರ್ನಾಟ್ ಯಾನ್ಲ ಗೊಬ್ಬೆ ಮಧ್ಯಾಹ್ನ ಬೊಕ್ಕ. ಎಂಕಲ್ನ ಯಾನಂತೂ ಬೇತೆ ಬೇಲೆ ದಾಲ ಮನ್ಪರೆ ಪೋಪುಜಿ. ಮಧ್ಯಾಹ್ನ ಬೊಕ್ಕ ಸಾನ್ವಿನೊಟ್ಟಿಗೆ ಗೊಬ್ಬುನ ಬೇಲೆ ಎಂಕ್. ದಾಯೆ ಕಾಂಡೆ ಯಾನ್ ದಾದಾಂಡಲ ಒಂಜಿ ಬೇಲೆ ಇತ್ತೆ, ಅಮ್ಮ ತೂವೊಂದುಪ್ಪುವೆರ್. ಸೊ ಇತ್ತೆ ಅಮ್ಮಗೊಂತೆ ರೆಸ್ಟ್. ಅಂಚ ಎಂಕುಲು ಅಂಚನೆ ಒಂಚೂರು ಡ್ಯೂಟಿನ್ ಪೂರ ಎಕ್ಸ್ಚೇಂಜ್ ಮಂತೊಂದುಪ್ಪ. ಅದೇ ಸಾನ್ವಿ ತುಲಿ. ಎಂಕಲ್ನ ಸಾನ್ವಿ ಏತ್ ಮಲ್ಲ ಪೋಕುರಿ ಪಂಡ ಒಂಜಿ ಮೈಲ ಪಾಡ್ರೆ ಬುಡ್ಪುಜೆರ್. ಸೊ ಕೆಲವರು ಆರ್ ಜೊತೆ ಉಪ್ಪುನಾಗ ಎಂಕೆ ಮೈ ಪಾಡ್ರೆ ನೆನಪುಪ್ಪುಜಿ. ಅಂಚ ಐತೆ ಒಂಜಿ ಗಿಂಜ ಬೈ ಮೈ ಪಾಡಿಯೆ, ಅಡಿಗೆ ಒಂಜಿ ಪೌಡರ್ ಒಂಚೂರು ಮುಟ್ಟಾದ್ ಬುಡಿಯೆ. ಭಾರಿ ಕಷ್ಟ ಉಡು ಬುಡ್ನಿ. ಅತ್ತೆ ಸಾನ್ವಿ, ಸಾನ್ವಿ ಆಯ್. ಹಾಂ ನಮಸ್ಕಾರ, ಹಾಂ ನಮಸ್ಕಾರ ಮನ್ಪ್ಲೆ, ನಮಸ್ಕಾರ. ಹಾಂ ನಮಸ್ಕಾರ. ಎಂಕಲ್ನ ಎಂಕ್ಲೆಗ್ ಮೂಡ್ ಆವಡ್ ಗೈಸ್. ಒಂಜಿ ನಮಸ್ಕಾರ ಬರ ಮನ್ಪ ಮನ್ಪಾರೆ ಅಂತ. ಸಾನ್ವಿ ಅದೇ ದಾದಿ ಇಂದ ಕೂಲಿ ನಿಜ್ಜಿಗೆ ಮುಂಡೆ ದಾದಿ ನಿಜ್ಜಿಗೆ ಮುಂಡೆ ಬಾಬಾಗ. ಹಾಂ ಇರ್ನ ಕಾಜಿ ಉಂಡು, ಕಾಜಿ ಕಾಜಿ ಉಂಡು ಉಂಡು ಕಾಜಿ. ಹಾ ಕಾಜಿ ಇಜ್ಜತೆ ಉಂಡು ಉಂಡು ಚಮ್ಮ. ಇರ್ನ ಕಾಜು ಉಂಡು ಚಮ್ಮ. ಓ ಇಜ್ಜಿ ಇಜ್ಜಿ, ಎಂಕ್ಲೆ ಪತ್ತರ ಇಜ್ಜಿ. ಎಂಕಲ್ ನಾ ಮಧ್ಯಾಹ್ನ ಒಂಜಿ ಬಂಜಿ ಗಟ್ಟಿ ಆಯ್ಬೊಕ್ಕ ಇಂಚೆನೆ ಎಂಕ್ಲೆ ತಿರ್ಗೊಂದೆ ಪೊಡು. ಅಂಚ ನನತ್ತೆ ಒಂಜಿ ಅರ್ಧ ಗಂಟೆ ಬುಡ್ದು ಡ್ರೈ ಪೌಡ್ರನ್ನು ಕೊರ್ಪೆ ಗೈಸ್ ಯಾನ್. ದಾಯೆ ಪಂಡ ಬೋಲೆ ತಿನ್ನಿ. ಸೊ ರಾತ್ರಿ ಕೊರ್ಪುಜಿ, ಕೆಲವರು ರಾತ್ರಿ ಕೊರ್ಪೆ. ಇನಿ ಮಧ್ಯಾಹ್ನ ತಿನ್ನೇರ್ದಾವರ ಒಂಚೂರು ಡ್ರೈ ಪೌಡ್ರ್ ನಿತ್ತಂತೆ ಪೊರ್ತಬೇಕು ಕೊರ್ಪೆ. ಸಾನಿದಾಯೆ ಅಗ್ಗಿ ನಮ್ಮಗ್ ಕೋಪ ಬರ್ಪಿ ನೀರೆಗ್ ಉಬ್ಬು ಅಬ್ಬ ಡಬಾಲ ಬುರಿಯರ್ ಬಾಬು. ಗೈಸ್ ಇತ್ತೆ ಎಂಕಲ್ನ ಬಾಲೆಗ್ ನಾವು ಒಂಜಿ ಒಣ ಸಾಯ್ಬಕ್ಕ ಒಂಚೂರು ಗೊಬ್ಬಿಯರು. ಸೊ ಇತ್ತೆ ಒಂಚೂರು ಅರೇನು ವಾಕಿಂಗ್ ಮನ್ಪಾವೆ, ಅಂಚಿ ಇಂಚಿ ಪೋಪಾವೆ. ಒಂಜಿ ಒಂಜಿ ರಡ್ಡ್ ಮೂಜಿ ಸತ್ತಿ ಇಂಚೆನೆ ನಡಪಾದ್ಲೆ ಟೊಂಪೋ ಒಂದು ಉಪ್ಪೆ. ಅದೇ ಶಾನು ನಮ್ಮ ಟಾಟಾ ಪೋಯತೆ. ಟಾಟಾ ಪೋಯಿ ಬೂಬೂ ಪೋಯಿ ನಮ್ಮ ನಿಕುಲ್ಲ. ಇಂಚೆನೆ ಬಾಲೆಗ್ ಒಂಜಿ ಒಣ ಸಾಯ್ಬಕ್ಕ ನಡಪಾಲೆ. ಇತ್ತೆ ಸಾಕಂಡಲೆ ಕುಲ್ಲಿಯೋಲು. ಅನ್ನೈತೆ ಒಂಜಿ 2 ಮಿನಿಟ್ಸ್ ಬುಡ್ದು ಕೂಡ ಯಾನ್ ನಡಪಾವೆ. ಇತ್ತೆ ಸೀದ ತುಲೆ ಅಡೆ ಪೋಯರು ಶಾನು. ಗಾಡಿ ಬಿಡ್ಪಾರೆ ಬಲ್ಲೆ ಗಾಡಿ. ಹಾಂ ಹಾಂ ಹೋಗ್ತಲೆ. ಹಾಂ ಹೋಗ್ಲಿ. ಸಾನ್ವಿಗಿತ್ತೆ ಅನ್ನ ಗ್ರೈಪ್ ವಾಟ್ರ್ ಕೊರೊಂದುಲ್ಲೆ. ಒಂಜಿ ನೆಟ್ ಚೂರೆ ಚೂರೇ ಚೂರು ಕೊರ್ಪಿನಿ, ಒಂಜಿ ಅರ್ಧ ಮುಚ್ಚಳದ ಕೊರ್ಪಿನಿ ಯಾನ್ ಒಂತೇನೆ. ಮೂಜಿ ಪೊರ್ತು ಕೊರ್ಪುಜಿ ಗೈಸ್, ಖಾಲಿ ಒಂಜಿ ಒಂಜಿ ಸತಿ ಮಾತ್ರ ಕೊರ್ಪಿನಿ ಯಾನ್ ಬಾಲಿಗ್. ಒಂಜ ಮಧ್ಯಾಹ್ನ ಕೊರ್ಪೆ, ಒಂಜ ನೈಟ್ ಕೊರ್ಪೆ. ಅಂಚ ಕೆಲವರು ಅನ್ಕಂಫರ್ಟೇಬಲ್ ಆದಲ್ ಬುಲ್ಪರ್ ಸ್ಟಾರ್ಟ್ ಮಂತೊಲ್ಡ ಒಂದೇನೊಂದು ಕೊರ್ದು ಅಡಿಗೆ ಸರಿ ಅದು ಬಿಟ್ಕೊಂಡವು. ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಪೂರ ಶುರು ಆಪುಂಡು ಜೋಕ್ಲೆಗ್. ಐಕೋಸ್ಕರ ಒಂದೇ ನಾನು ಒಂಜಿ ಸರ್ತಿ ಮಾತ್ರ ಕೊರ್ಪಿನಿ ಗ್ರೇಪ್ ವಾಟ್ರನ್ನ ಮಾತ್ರ. ಎಂಗ್ಲ ಸಾನ್ವಿಗೆ ಒಂದು ಇಷ್ಟ ಮಸ್ತ್. ಅದೇ ಅಲ್ಲೇ ಅಲ್ಲೇ ಬೋರ್ಡ್ಗೆ ಬೋಡೆ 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 ಬಲ್ಲೆ. ಹಾ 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 ಹಾ. ಯಾವ ಒಂದು ಸತಿ ಯಾವ ಅವೇ ಮುಷಿಂಬಿಂಗಲ್ಲ ಬಾಲೆಗೆ ಒಬ್ಬದು ಶಾಖ ಕಾಣತಿ ಮುಷಿಂಬಿ ಪಕ್ಕಡೆ ಅಂಚ ಒಪ್ಪರಿಲ್ಲ ಅಂಚ ಮಪ್ಪರಿ ಬೆಲ್ಲಿ ಅಂಚ ಅಂಚ ಇಂಚನೆ ನಡು ನಡುಟು ದಾದಾಂಡಲ ತಿಂದ್ರೆ ಕೊರೊಂದು ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಜಾಸ್ತಿ ಕೊರ್ಲೆ. ಅಂಚನೆ ಫೀಡ್ ಅಗತ್ಯ ಗೈಸ್. ಯಾನ್ ಫೀಡ್ the ಬಗ್ಗೆ ಪನೊಂದಿಜ್ಜಿ ದಾದ ಪಂಡ ಯಾನ್ ಏತ್ ಸತಿ ಯಾರೇನು ಗೊಬ್ಬರ ಬುಡ್ಪೆದಿಲ್ಲ, ಕಾಲು ಗಂಟೆ ಬುಡ್ದು ಫೀಡ್ ಮಂತ್ ಬತ್ತುಪ್ಪೆ ಯಾನ್. ಬಟ್ ಯಾನ್ ಪನೊಂದಿಜ್ಜಾತೆ. ಅಂಚ ಫೀಡ್ ಮಂತದ ಒಂಜಿ ಅರ್ಧ ಗಂಟೆ ಬುಡ್ದು ಪಿರ ಒಂಚೂರು ಗೊಬ್ಬರ ಬುಡ್ಪೈತೆ. ಸೊ ಗೊಬ್ಬದಾಯ್ ಬೊಕ್ಕ ಇಂಚ ಫ್ರೂಟ್ಸನ್ನು ಕೊರ್ಪೆ, ಇಂಚನೆ ಕೈಟ್ ತಿಂಡ್ರೆ ಕೊರ್ಪೆ ಅಂದೆ ಬಣ್ಣ ಅಭ್ಯಾಸ ಆವೋಡು ಐಕೋಸ್ಕರ. ಬೊಕ್ಕ ಕಾಂಡೆ ಯಾನ್ ಅಲ್ಲಕ್ಕೆ ಪೆಟ್ಟಿಗೆ ಚಪ್ಪೆ ನೀರುಡು ಅಂತೆ ಮೋನೆ ವಾಶ್ ಮನ್ಪೆ. ದಾಯೆ ಜೋಕ್ಲೆಗ್ ಬೆಚ್ಚ ನೀರ್ಲ ಅಭ್ಯಾಸ ಉಪ್ಪುಡು, ಅಂಚನೆ ಚಪ್ಪೆ ನೀರ್ಲ ಅಭ್ಯಾಸ ಉಪ್ಪುಡು. ದಾಯೆ ಪಂಡ ಬೊರಾನೆ ನಮ್ಮ ಜೋಕ್ಲೆಗ್ ಚಪ್ಪೆ ನೀರನ್ನು ಯೂಸ್ ಮನ್ಪುನಾಗ ಕೆಲವರಿಗೆ ಆಪುಜಿ, ಶೀತ ಜ್ವರ ಪೂರ ಬರ್ಪುನ. ಐಕೋಸ್ಕರ ಕಿಂಜೋಡೆ ನಮ್ಮ ಮಾತೆಲ್ಲ ಅಭ್ಯಾಸ ಮಂತ್ ಉಪ್ಪುಡು. ಇದೆಲ್ಲ ಜಾಸ್ತಿ ಆಯ್ತು ಅಂತ ಅಂತೇನು ಸ್ಟಾರ್ಟ್ ಮನ್ಪೊಡು. ಬಾಬಾ ತಿನ್ನೆ ತಿನ್ನೆ ದೇಗ್ ಚಿನ್ನೆ ಪೊಚ್ಚ ತುಲೆ ಇಂಚನೆ ದಕ್ಕುನು ಮುಸುಂಬಿನ ತುಲೆ ಇಂಚನೆ ದಕ್ಕುನು ಮುಸುಂಬಿನ ಆಂಡಲ ಬೊಕ್ಕ ಹಂಗೆ ಮಂತು ಕೊರೊಡಾಪುಂದಿ ಕಿನ್ನೆ ಬಾಬಾ. ಮಾಸಂದಿತ್ತು ಕೊರ್ಪ್ಯಾನ್ ದುಂಬು ಯಾನ ನಿಕುಲು ತೂವೊಂದಿಪ್ಪರು ಆಯ್ತ ನೀರನ್ನು ಕೊರೊಂತೆ ರಸನ್ ಕೊರೊಂತೆ. ಬಟ್ ಇತ್ತೆ ಒಂದೇನು ಇಂಚ ಕೊರ್ಪೆ ಯಾನ್ ತಿನ್ಪೇರು ತಿಂಕ. ಶನ್ ಬಾಬಾ ಇರು ಓಲ್ ಕೂಚಿದ್ದೀನಿ? ಆ ಓಲ್ ಕೂಚಿದ್ದೀನಿ ಇರು ಒಲೆ. ಓಯ್ ಬಾಬಾ ಓಯ್ ಬಾಬಾ ಓಲ್ ಕೂಚಿದ್ದೀನಿ? ಶನ್ ಬಾಬಾ ಮಿತ್ತು ಕೂಚಿದ್ದೀನಿ, ಮುತ್ತು ಕೂಚಿದ್ದೀನಿ. ಹ್ಞೂ ಜಿಗ್ ಜಿಗ್ ಮಾಪ್ಲೆ ಜಿಗ್ ಜಿಗ್. ಆ ಪ್ಲೇಂಕಿಶ್ ಕೊಳ್ಳೆ ಪ್ಲೇಂಕಿಶ್ ಎಂಚ ಪ್ಲೇಂಕಿಶ್. ನಮಸ್ಕಾರ ನಮಸ್ಕಾರ. ಹಾಂ ನಮಸ್ಕಾರ. ಏರಾವು ಇಡೇಟ್ ಕುದೊಂದಿನಿ, ಇಡೇಟ್ ಕುದೊಂದಾದ ಅನ್ಪು ನಾವು. ಸಾನ್ವಿ ಮೇಡಮ್ ಇಡೇಟ್ ಏರ್ ಕುಲ್ದಿ ನಾವು. ಹಾಂ ಇರೇಗ ಜಾಗಿಗ್ ಜೈತು ಈತ ಜಾಗ ಉಂಡು. ಹಾಂ ಬಬ್ಬು ದಾದಿ ದಾದಿ ಓಲ್ ಕೂಚಿದ್ದೀನಿ ಇರು ಸನ್ನಿ. ಹ್ಞೂ ಓಲ್ ಕೂಚಿದ್ದೀನಿ. ಹಾಂ ದಾದೆ ಬಿಸಿ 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 ಎಂಗಲ ಸಾನ್ವಿ ಬಾಬನ ಪೂರ ಗೊಬ್ಬದ ಪೂರ ಆಂಡ್ ನಾನೆತ್ತೆ ಒಂತೆ ಜಪುಡಾವುಡು ಸಾನ್ವಿನ ಬಾ ಜಪುಡಾವುಡು ಪಂಡ ತೂಲೆ ಗೈಸ್ ಓಡ್ಡಿ ಬಲ್ಲೆ ಚೋಚಿಕ ಚೋಚಿಕ ಅಮ್ಮನ ಚೋಚಿಕ ಗೈಸ್. ಎಂಗಲ ಸಾನ್ವಿ ಬಾಬನ ನಿದ್ರೆ ಪೂರ ಆಂಡ್ ಇತ್ತೆ ಆರ್ನ ಡೈಪರ್ ಒಂಜಿ ದೆತ್ತಿ ಬೊಕ್ಕ ಕಾಟನ್ ಡೈಪರ್ ದೆತ್ತಿ ಬೊಕ್ಕ ಯಾನ್ ಇಂಚ ವಾಶ್ ಮಲ್ಪುವೆ. ಇಂಚೆನೆ ಅಲ್ಲೇನು ಉಂತಾವೆ ಬಾಲ್ದಿನ ಪತ್ತಾದ್ ಉಂತಾವೆ. ಆರು ಉಂತುವೇರು ಇತ್ತೆ ಮೀಪಿಲ್ಲ ಅಂಚೆನೆ ಬಯ್ಯಾನಾಗ. ಸೊ ಉಂತುವೇರು ಒಂಜಿ ರಪ್ಪ ನೀನು ವಾಶ್ ಮಲ್ಪೊನ್ವೆ. ಇತ್ತೆ ಯಾನ್ ಸಾನ್ವಿ ಬಾಬಾಗ್ ಒಂಜಿ ರಡ್ಡ್ ರಸ್ಕ್ ಕೊರ್ಪೆ. ಒಂಚೂರು ತೆಲ್ಪು ಪೇರ್ ಪಾ ಮಲ್ದೆ, ತೆಲ್ಪು ಪೇರಿಗೆ ಒಂಚೂರು ಕಲ್ ಸಕ್ಕರೆಲ್ಲ ಮಂಜಲ್ ಪೊಡಿ ಪಾಡ್ದೆ. ಸೊ ಇತ್ತೆ ಒಂಜಿ ರಪ್ಪ ರಪ್ಪ ಕೊರ್ಪೆ. ಬೊಕ್ಕ ಮೋಲ್ನ ಕೈಟ್ ಬಾಬುದ ಕೈಟ್ ಕೊರ್ದು ಬುಡ್ನಲ್ಲ ತಿನ್ಪೇರು. ಬಟ್ ನಮ್ಮ ತೂವೊಂದು ಉಪ್ಪೊಡು ಕಿಂಜ ತುಂಡುಲ ಪೋಪುಂಡು ಕೆಲವರ ಬಾಯ್ದಲ್ಲ. ಕಾಜಿ ತಿತ್ತು ಪಾಡ್ಯಾರ ಪಾಡ್ಯಾರ. ಅಯ್ಯ ಖುಷಿ ತಿಂತಲಿ ಖುಷಿ ಅಂಡಿ ಬಾಬಾಗ ರಶ್ಕ ಕರ್ನ್ಯ. ಎಂಕಲ್ನ ಭಜನೆ ಪೂರ ಆಂಡ್ ಓಡ್ ಓಡ್ ಓಡಿ ಓಡಾಡಿ ಪೂಪುರ ಆಂಡ್ ಎಲ್ಲೆ ನನ್ನ ಎಲ್ಲೆ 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 ತುಲೆ ಗೈಸ್ ಅಡೆಗೆ ಪೋಡುಂದ ಭಾರಿ ಇಷ್ಟ ಅರೆಗೆ ಭಜನೆ ಅನ್ಕೊಂಡ. ಹಾಂ ಅಯ್ಯೋ ಅಯ್ಯೋ ಅಪ್ಪ ಇಪ್ಪ ಮೇಲೆ ತುಲಿಗೆ ತುಲೆ ಗೈಸ್ ನಕ್ಲೆಂತಲೆ ನಮ್ಮ ಗೈಸ್ ನಕ್ಲೆಂತಲೆ. ನಾನಿತ್ತೆ ಸಾನ್ವಿಗೆ ರೈಸ್ ಕೊರ್ಪೆ ಸೇಮ್ ಮಧ್ಯಾಹ್ನ ಕೊರ್ಲಕ್ಕನೆ. ಬೊಕ್ಕ ಮೀಪಾವೆ ಮೀಪಾದೆ ಜಪುಡಾದ್ ಬಿಡ್ಪೆ ಆತೆ ಇನ್ನಿತ ರೂಟೀನ್ ಅಲ್ನ. ತುಲಿ ಮಿತರ್ನ ತುಲಿ ಮಿತರ್ನ ತುಲಿ. ಸೊ ಇತ್ತೆ ಡೈಪರ್ ಪಾಡ್ದಿಜಿ ಯಾನ್ ಯಾನ್ ವಾಶ್ ಮಂತ್ ಮಂತ್ ಅಲ್ತ್ ಬೊಕ್ಕ ಯಾನ್ ಡೈಪರ್ ಪಾಡ್ರೆ ಪೋಯಿಜಿ. ಪಂಡ ಒಂಚೂರು ಫ್ರೀ ಉಪ್ಪಾಡ್ ಬಂದು ಮೀ ದಾನೆಟ ಫ್ರೀ ಉಪ್ಪಾಡ್ ಬಂದು ಡೈಪರ್ ಪೂರ ಪಾಡ್ರೆ ಪೋಯಿಜಿ. ನನ್ನ ರಪ್ಪ ಒಣಸ್ ಕೊರ್ಪುನು ದಾದ ಚೊರೆ ಕಟ್ಟೊಂದುಲ್ಲೇರು ಒಣಸ್ ಕೊರ್ಪುನು ಅಂಚೆನೆ ಮೀ ಭಾವನು. ಸರಿ ಗೈಸ್, ಇಂಥ ವೀಡಿಯೋನು ಇಡೀ ಏನು ಮನ್ಪೆ ಗೈಸ್. ಇಂಥ ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆಗಿತ್ತು ನಂಜು please like share subscribe ಮನ್ಪ್ಲಿ ಅಂಚನೆ ಕಮೆಂಟ್ ಮನ್ಪ್ಲಿ. ನೆಕ್ಸ್ಟ್ ವ್ಲಾಗ್ ಗೈಸ್. ಅತ್ತನ ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ತೇಜಸ್ವಿನಿ ಮೇರ್ ಪಾಡ್ದಿರ್, ಈರ್ನ ವ್ಲಾಗ್ ಮಸ್ತ್ ಇಷ್ಟ ಆಪುಂಡು ಬೊಕ ಈರ್ ಎಂಚಿನ ಕಮೆಂಟ್ಸ್ ಕೇಂಡಲ ಆನ್ಸರ್ ಕೊರ್ಪರ್, ಅವೇ ಒಂಜಿ ಖುಷಿ ಅಕ್ಕ. 10K ಬೇಗ ಆವಡ್. I love you Saanvi Baba. ಎನ್ನಲ ಫಸ್ಟ್ the ಬಾಲೆ ಪೊಣ್ಣುನ್ ಪಾಡ್ದಿರ್. ಸೊ thank you, ನಿಕಲ್ನ ಸಪೋರ್ಟ್ ಏಪಲ್ಲ ಇಂಚಿನ. Thank you so much.